ಓಂ ಶಾಂತಿ. ಮುರಳಿ ತಾರಿಕಾದುಂಡು ರಡ್ಡು ಒಂಜಿ 23 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಥುರ ಜೋಕುಲೆ ನಿಕುಲು ರಾಜ ಋಷಿ ಆವಂದುಲ್ಲರು. ನಿಕ್ಲಿಗ್ ಬೇಹದ್ದುದ ಅಪ್ಪ ಇಡೀ ಪರತ್ತು ಪ್ರಪಂಚದ ಸನ್ಯಾಸನು ಮಲ್ಪುನಿ ಕಲ್ಪಾಂದುಲ್ಲೇರು. ಆಯ್ನಿರ್ದವರ ನಿಕುಲು ರಾಜ್ಯ ಪದವಿನ ಪ್ರಾಪ್ತಿ ಮಲ್ತಂದುಲ್ಲರು. ಪ್ರಶ್ನೆ: ಈ ಸಮಯಡು ಒವ್ವೇ ಮನುಷ್ಯರ್ನ ಕರ್ಮ ಅಕರ್ಮ ಆಪುಜಿ ದಯಗ್? ಉತ್ತರ: ದಯಗ್ ಪಂಡ ಇಡೀ ಪ್ರಪಂಚಡು ಮಾಯದ ರಾಜ್ಯ ಉಂಡು. ಮಾತೆರಡಲ ಐನು ವಿಕಾರ ಪ್ರವೇಶವಾದುಂಡು. ಐನಿರ್ದವರ ಮನುಷ್ಯರು ಒವ್ವೇ ಕರ್ಮ ಮಲ್ತುಂಡಲ ಅವು ವಿಕರ್ಮಾಪುಂಡು. ಸತ್ಯಗೊಟ್ಟು ಕರ್ಮ ಅಕರ್ಮ ಆಪುಂಡು. ದಯಪಂಡ ಅಲ್ಪ ಮಾಯೆ ಉಪ್ಪುಜಿ. ಪ್ರಶ್ನೆ: ವಾ ಜೋಕುಲೆಗ್ ಮಸ್ತ್ ಎಡ್ಡೆ ಉಡುಗೊರೆ ದಿಕ್ಕುಂಡು. ಉತ್ತರ: ಏರು ಶ್ರೀಮತದ ಲೆಕ್ಕ ಪವಿತ್ರಾದ್ ಕುರುಡೆರೆಗ್ ಊರುಗೋಳಾಪೆರೋ. ಏಪಲ ಐನು ವಿಕಾರಗು ವಶಾದ್ ಕುಲ ಕಳಂಕಿತರಾಪುಜೆರೋ ಅಂಚಿನಕ್ಲೆಗ್ ಮಸ್ತ್ ಎಡ್ಡೆ ಉಡುಗೊರೆ ದಿಕ್ಕುಂಡು. ಒಂಜಿ ವೇಳೆ ಕೆಲವರು ಪದೇ ಪದೇ ಮಾಯರ್ದು ಸೋಲುನು ಅನುಭವ ಮಲ್ತೊಂದಿತ್ತೆರಡ ಅಪಗಾಕಲ್ನ ಪಾಸ್ಪೋರ್ಟ್ ಕ್ಯಾನ್ಸಲ್ ಆಪುಂಡು. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಮಾತೆರ್ದುಲ ಶ್ರೇಷ್ಠ ಪರಂಪಿತ ಪರಮಾತ್ಮ ಪಂಡ ಪರಮಾತ್ಮ ಆದುಲ್ಲೇರು. ಅರ್ ರಚಯಿತ ಆದುಲ್ಲೇರು. ಸುರುಕು ಬ್ರಹ್ಮ ವಿಷ್ಣು ಶಂಕರನು ರಚನೆ ಮಲ್ಪೇರು. ಐದು ಬೊಕ್ಕ ತೀರ್ಥಗ್ ಅಮರಲೋಕಡು ಬತ್ತದು ಅಲ್ಪ ಲಕ್ಷ್ಮೀನಾರಾಯಣರ ರಾಜ್ಯ ಉಂಡು. ಸೂರ್ಯವಂಶದ ರಾಜ್ಯ ಉಂಡು. ಚಂದ್ರವಂಶದ ರಾಜ್ಯ ಇಜ್ಜಿ. ಇಂದೇನು ಏರು ತೆರಿಪವೊಂದುಲ್ಲೇರು. ಜ್ಞಾನಸಾಗರ ತೆರಿಪವೊಂದುಲ್ಲೇರು. ಮನುಷ್ಯಗ್ ಏಪಲ ಸಹ ತೆರಿಪೇರೆ ಸಾಧ್ಯ ಇಜ್ಜಿ. ಬಾಬಾ ಮಾತೆರೆಡ್ದುಲ ಶ್ರೇಷ್ಠ ಆದುಲ್ಲೇರು. ಅರೆನು ಭಾರತವಾಸಿಲು ಅಪ್ಪ ಅಮ್ಮ ಪಂಡ ಪನ್ಪೇರು. ಐನಿರ್ದವರ ಅವಶ್ಯವಾದ ಪ್ರತ್ಯಕ್ಷವಾದ ಅಪ್ಪ ಅಮ್ಮ ಬೋಡು ಗಾಯನ ಮಲ್ಪೇರು. ಅಂಡ ಅವಶ್ಯವಾದ ಒವ್ವೋ ಸಮಯ ಇಡ್ತೇರು. ಐನಿರ್ದವರ ಸುರುಸುರುಕು ಶ್ರೇಷ್ಠಾತಿ ಶ್ರೇಷ್ಠ ಆ ನಿರಾಕಾರ ಪರಂಪಿತ ಪರಮಾತ್ಮ ಆದುಲ್ಲೇರು. ಬಾಗಿ ಪ್ರತಿಯೊರಿ ಆತ್ಮ ಆದುಲ್ಲೇರು. ಆತ್ಮ ಏಪ ಶರೀರಡುಪ್ಪುಂಡೋ ಅಪಗ ದುಃಖಿ ಅಂಚನೆ ಸುಖಿ ಆದುಪ್ಪುಂಡು. ಇನ್ನು ಮಸ್ತ್ ತೆರಿಯುನಂಚಿನ ಪಾತೆರಾದನು. ಇನ್ನು ಮಾತ ಒವ್ವೇ ದಂತ ಕಥೆ ಅತ್ತು. ಅಂಡ ಒವ್ವೇ ಗುರು ಗೋಶಾಯಲು ತೆರಿಪೇರೋ ಅವು ಮಾತ ದಂತಕಥೆ ಅತ್ತಂಡ ಕಟ್ಟುಕತೆ ಅದುಂಡು. ಇತ್ತೆ ಭಾರತ ನರಕವಾದುಂಡು. ಸತ್ಯಗೊಟ್ಟು ಇದಕ್ಕೆ ಸ್ವರ್ಗ ಪಂಡೊಂದಿತ್ತರು. ಲಕ್ಷ್ಮೀನಾರಾಯಣರ ರಾಜ್ಯ ಇತ್ತನು ಅಲ್ಪ ಮಾತೆರ್ಲ ಸೌಭಾಗ್ಯಶಾಲಿ ಆದಿತ್ತರು. ಒವ್ವೇ ದುರ್ಭಾಗ್ಯಶಾಲಿ ಇಜ್ಜಂಡು. ಒವ್ವೇ ದುಃಖ ರೋಗ ಇಜ್ಜಂಡು. ಇಂದು ಪಾಪಾತ್ಮದ ಪ್ರಪಂಚವಾದುಂಡು. ಭಾರತವಾಸಿಲು ಸ್ವರ್ಗವಾಸಿ ಆದಿತ್ತರು. ಲಕ್ಷ್ಮೀನಾರಾಯಣರ ರಾಜ್ಯ ಇತ್ತನು. ಕೃಷ್ಣಗ ಮಾತೆರ್ಲ ಗೌರವ ಕೊಡ್ಪೇರು. ಆಯ್ಗೆ ರಡ್ಡು ಪ್ರಕಾರದ ಭೂಗೋಲನ್ನು ಕೊಡ್ತೇರು. ಕೃಷ್ಣನ ಆತ್ಮ ಪನ್ಪುಂಡು ಇತ್ತೆ ಯಾನು ನರಕನು ದೊಂಕೊಂದುಲ್ಲೆ, ಸ್ವರ್ಗನು ಕೈಟ್ ಪತ್ತೊಂದು ಬರೊಂದುಲ್ಲೆ. ಸುರುಕು ಕೃಷ್ಣಪುರಿ ಇತ್ತನು ಇತ್ತೆ ಕಂಸಪುರಿ ಉಂಡು. ಇಂದಿಟ್ಟು ಈ ಕೃಷ್ಣ ಇಜ್ಜಂಡು. ಇಂದೆತ್ತ ಅಂತಿಮ ಜನ್ಮ ಈ ಜನ್ಮವಾದುಂಡು. ಅಂಡ ಇತ್ತೆ ಕೃಷ್ಣನ ರೂಪ ಇಜ್ಜಿ ಇಂದು ಮಾತೆಲ್ಲ ಬಾಬಾ ಕುಳ್ದು ತೆರಿಪದು ಕೊರೊಂದುಲ್ಲೇರು. ಬಾಬನೆ ಬತ್ತದು ಭಾರತನು ಸ್ವರ್ಗವಾದು ಮಲ್ತೊಂದುಲ್ಲೇರು. ಇತ್ತೆ ನರಕವಾದುಂಡು. ಐದು ಬೊಕ್ಕ ಸ್ವರ್ಗವಾದು ಮಲ್ಪರೆ ಬಾಬಾ ಬರ್ಪೇರು. ಇಂದು ಪರತ್ತು ಪ್ರಪಂಚವಾದುಂಡು. ಇಂದು ಹೊಸ ಪ್ರಪಂಚವಾದುಂಡು. ಇತ್ತೆ ಪರತ್ತು ಪ್ರಪಂಚವಾದುಂಡು. ಇಲ್ಲುಲ ಸಹ ಪೊಸದೆರ್ದು ಪರತಾದುಪ್ಪುಂಡು. ಕಡೆಕ್ ಬೂರ್ದು ಓಪುನ ಸ್ಥಿತಿಲ ಬರ್ಪುಂಡು. ಯಾನು ಜೋಕುಲಿನ ಸ್ವರ್ಗವಾಸಿಯಾದ ಮಲ್ಪರೆ ರಾಜಯೋಗನು ಕಲ್ಪೊಂದುಲ್ಲೆ. ನಿಕುಲು ರಾಜ ಋಷಿ ಆವಂದುಲ್ಲರು. ರಾಜ್ಯ ಪದವಿನ ಪ್ರಾಪ್ತಿ ಮಲ್ಪರೆಗೋಸ್ಕರ ನಿಕುಲು ವಿಕಾರದ ಸನ್ಯಾಸನು ಮಲ್ಪರು. ಆ ಹದ್ದದ ಸನ್ಯಾಸುಲು ಇಲ್ಲು ಮಠನು ಬುರ್ದು ಕಾಡಿಗೆ ಪೋಪೇರು. ಆಂಡ ಪರತ್ತು ಪ್ರಪಂಚೊಡೆ ಉಪ್ಪೇರು. ಬೇಹದ್ದದ ಬಾಬಾ ನಿಕಲಿಗೆ ನರಕದ ಸನ್ಯಾಸ ಮಲ್ಪವೇರು. ಬೊಕ್ಕ ಸ್ವರ್ಗದ ಸಾಕ್ಷಾತ್ಕಾರನು ಮಲ್ಪವೇರು. ಯಾನು ನಿಕ್ಲೇನು ಲೆತೊಂದು ಪಯರೆ ಬೈದೆ ಬಂದು ಬಾಬಾನೇ ಪನ್ಪೇರು. ನಿಕುಲು ತಮ್ಮ ಜನ್ಮದ ಬಗ್ಗೆ ತಿರಿಯೊಂದಿಜರು ಬಂದು ಬಾಬಾ ಮಾತೆರೆಗ್ಲ ಪನ್ಪೇರು. ವಾ ಕಾರ್ಯನು ಮಲ್ಪವೆ ಎಡ್ಡೆನೋ ಅತ್ತು ಹಾಳೋ ಆ ಸಂಸ್ಕಾರದ ಅನುಸಾರ ಅವಶ್ಯವಾದ ಜನ್ಮನು ದೇತೊನುವ.
ಕೆಲವರು ಶ್ರೀಮಂತರು, ಕೆಲವರು ಬಡವರು, ಕೆಲವರು ರೋಗಿಲು, ಕೆಲವರು ಆರೋಗ್ಯವಂತರಾದುಪ್ಪೇರು. ಇದು ಮಾತಲ ಪಿರವದು ಜನ್ಮದ ಕರ್ಮದ ಲೆಕ್ಕಾಚಾರವಾದುಂಡು. ಏರಾಂಡಲ ಆರೋಗ್ಯವಾದಿತ್ತೆರಡ ಅವಶ್ಯವಾದ ಅಕಲ್ನ ಪಿರವದ ಜನ್ಮಡು ಆಸ್ಪತ್ರೆ ಇಂಚಿನೇನು ಕಟ್ಟಿರಡ ದಾನ ಪುಣ್ಯ ಹೆಚ್ಚಾದ ಮಲ್ಪನಾಗ ಶ್ರೀಮಂತ ಬೇರು. ನರಕೊಡು ಮನುಷ್ಯರು ಒವ್ವೇ ಕರ್ಮನ ಮಲ್ತಂಡಲ್ಲ ಅವು ಅವಶ್ಯವಾದ ವಿಕರ್ಮಾಪನು ದೇಪಂಡ ಮಾತೆರಡಲ ಪಂಚವಿಕಾರ ಉಂಡು. ಇತ್ತೆ ಸನ್ಯಾಸಿಲು ಪವಿತ್ರ ಒಂದುಲ್ಲೇರು ಪಾಪನು ಮಲ್ಪುನಿ ಬುಡ್ಪೇರು ಕಾಡಿರ್ಬೋದುಪ್ಪೇರು ಅಂಡ ಅಕಲ್ನ ಕರ್ಮ ಅಕರ್ಮ ಆದುಪ್ಪುಜಿ. ಈ ಸಮಯಡು ಮಾಯದ ರಾಜ್ಯ ಉಂಡು ಬಂದು ಬಾಬಾ ತೆರಿಪೇರು. ಐನೇದವರ ಮನುಷ್ಯರು ಒವ್ವೇ ಕರ್ಮನು ಮಲ್ತಂಡಲ್ಲ ಅವು ಪಾಪಾಪನು ಸತ್ಯ ಅಂಚನೆ ತ್ರೇತವಿಗೊಟ್ಟು ಮಾಯ ಉಪ್ಪುಜಿ. ಐನೇದವರ ಏಪಲ ವಿಕರ್ಮ ಆಪುಜಿ ದುಃಖಲ ಉಪ್ಪುಜಿ. ಈ ಸಮಯಡು ಒಂಜಿ ಕಡೆ ರಾವಣನ ಸರಪಳಿ ಕುಡೊಂಜಿ ಕಡೆ ಭಕ್ತಿ ಮಾರ್ಗದ ಸರಪಳಿ ಉಂಡು. ಜನ್ಮ ಜನ್ಮಾಂತರೊಡ್ದು ಪೆಟ್ಟುನು ತಿನ್ನೊಂದೇ ಬೈದ ಬಾಬಾ ಮನ್ಪೇರು ಯಾನು ಜಪ ತಪ ಮಲ್ಪನಿರ್ದವರ ತಿಕ್ಕು ಜೀವಿ ಬಂದು ಸುರಿಕೆ ಬಂತೇರು ಯಾನು ಏಪ ಭಕ್ತಿದ ಅಂತ್ಯ ಹಾಕೊಂಡು ಅಪಗ ಬರ್ಪೆ. ಭಕ್ತಿ ಮಾರ್ಗಲ ದ್ವಾಪರೊಡ್ದು ಪ್ರಾರಂಭ ಹಾಕೊಂಡು ಮನುಷ್ಯರು ದುಃಖಿ ಏನಾಗ ನೆನಪು ಮಲ್ಪೇರು. ಸತ್ಯ ಅಂಚನೆ ತ್ರೇತೆಗೊಟ್ಟು ಸೌಭಾಗ್ಯಶಾಲಿ ಬೊಕ್ಕ ಮುಲ್ಪ ದೌರ್ಭಾಗ್ಯಶಾಲಿ ಆದ ಉಪ್ಪೇರು. ಮುಲ್ಪ ಬುಳ್ತೊಂದು ಬೊಬ್ಬೆ ಪಾಡೊಂದು ಉಪ್ಪೇರು. ಮುಲ್ಪ ಅಕಾಣ ಪ್ರತಿಯೊಪ್ಪುಂಡು ಯಾನು ನರಕನು ಸ್ವರ್ಗವಾದ ಮಲ್ಪೆರೆ ಬರ್ಪೆ ಬಂದು ಬಾಬಾ ಪನ್ಪೇರು. ಭಾರತದ ಪ್ರಾಚೀನ ದೇಶವಾದಿತ್ತನು ಏರು ಸುರುಟಿತ್ತಿರು ಅಕುಲೆ ಅಂತಿಮಡುಪ್ಪೇರು. 84 ಜನ್ಮದ ಚಕ್ರ ಬಂದು ಗಾಯನ ಮಲ್ಪೇರು. ಸರ್ಕಾರದ ಅಕಲು ತ್ರಿಮೂರ್ತಿ ಚಿತ್ರವನ್ನು ಮಲ್ತೇರು ಅಂಡ ಐಟು ಬ್ರಹ್ಮ ವಿಷ್ಣು ಶಂಕರ ಉಪ್ಪೊಡಿತ್ತನು ಅಂಡ ಪ್ರಾಣಿನ ತೊಚ್ಪದೇರು. ಬಾಬಾ ರಚಯಿತ ಚಿತ್ರ ಇಜ್ಜಿ ಬೊಕ್ಕ ತಿರ್ತಿಗು ಚಕ್ರನು ತೊಚ್ಪದೇರು. ಇದು ಚರಕವಾದುಂಡು ಬಂದು ತೆರೆಯೋಣೇರು ಅಂಡ ಅವು ನಾಟಕದ ಸೃಷ್ಟಿ ಚಕ್ರವಾದುಂಡು. ಇತ್ತೆ ಚಕ್ರದ ಪುದರು ಅಶೋಕ ಚಕ್ರ ಬಂದು ಪನ್ಪೇರು. ನಿಕುಲಿತ್ತೆ ಈ ಚಕ್ರನು ತೆರೆಯೋನವರ ಅಶೋಕವಾದುಪ್ಪರು ಪಾತೆರ ಸರಿಯಾದುಂಡು ಅಂಡ ಉಲ್ಟಾ ಪಲ್ಟಾ ಮಲ್ತದಿರು. ನಿಕುಲು ಈ ಜನ್ಮದ ಚಕ್ರನು ನೆನಪು ಮಲ್ಪನಿರ್ದವರನೆ 21 ಜನ್ಮಗೋಸ್ಕರ ಚಕ್ರವರ್ತಿ ರಾಜರಾಪರು. ಈ ಅನ್ನ ಪಂಡ ಬ್ರಹ್ಮಬಲ ಸಹ 84 ಜನ್ಮನು ಪೂರ್ಣ ಮಲ್ತದೇರು. ಇಂದು ಕೃಷ್ಣನ ಅಂತಿಮ ಜನ್ಮ ಆದಂಡು ಬೆರಗು ಬಾಬನೇ ಕುಳಿದು ತೆರಿಪವನುಲ್ಲೇರು. ವಾಸ್ತವಿಕವಾದ ನಿಕಲ್ನ ಮಾತನಲ್ಲ ಅಂತಿಮ ಜನ್ಮ ಆದಂಡು ಭಾರತವಾಸಿ ದೇವಿ ದೇವತಾ ಧರ್ಮದಕಲೆ ಪೂರ್ಣ 84 ಜನ್ಮನು ಭೋಗಿಸವಡಾಪನು. ಇತ್ತೆ ಮಾತನಲ್ಲ ಚಕ್ರ ಪೂರ್ಣ ಒಂದುಂಡು. ಇಂದು ನಿಕಲ್ನ ಶರೀರ ಕೊಳಕಾದುಂಡು. ಈ ಪ್ರಪಂಚದ ಸಹ ಕೊಳಕಾದುಂಡು. ಐನರ್ದವರ ನಿಕಲಿಗೆ ಈ ಪ್ರಪಂಚದೇ ಸನ್ಯಾಸ ಮಲ್ತೊಂದುಲ್ಲೇರು. ಈ ಸನ್ಯಾಸದ ಜೊತೆ ಮನಸ್ಸು ದೀವನೋರ್ಚಿ ಇತ್ತೆ ಬಾಬಾ ಬೊಕ್ಕ ಆಸ್ತಿದ ಜೊತೆ ಮನಸ್ಸು ದೀವನ್ಲೆ ನಿಕುಲು ಆತ್ಮೀಯರು ಅವಿನಾಶಿಯಾದುಲ್ಲರು. ಈ ಶರೀರಲ ಅವಿನಾಶಿಯಾದುಂಡು. ಇತ್ತೆ ಏನೋರೆ ನೆನಪು ಮಲ್ಪನಾಗ ಅಂತಮತಿ ಸೋಗತಿ ಅಪನು ಪಂಡ ಅಂತಿಮದ ಸ್ಥಿತಿಯೇ ನಿಕಲಿಗೆ ಗತಿಯಾದಪ್ಪನು. ಅಂತ್ಯುಡು ಏರು ಸ್ತ್ರೀನಿ ಸ್ಮರಣೆ ಮಲ್ಪರೋ ಪನ್ಪನ ಗಾಯನ ಉಂಡು. ಇತ್ತೆ ಅಂತ್ಯಕಾಲದ ಏರು ಶಿವಬಾಬನ ಸ್ಮರಣೆ ಮಲ್ಪರೋ ನಾರಾಯಣನ ಪದವಿని ಪ್ರಾಪ್ತಿ ಮಲ್ತೊನೇರು ಬಂದು ಬಾಬಾ ಪನ್ಪೇರು. ನಾರಾಯಣನ ಪದವಿಲ ಸತ್ಯಗುಟ್ಟು ದಿಕ್ಕುಂಡು. ಬಾಬಾನ ಬುಡ್ನ ಈ ಪದವಿನ ಏರ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ. ಇನ್ನು ಮನುಷ್ಯರದು ದೇವತೆಯಪ್ಪನ ಪಾಠಶಾಲೆ ಅದುಂಡು. ಮುಲ್ಪ ಬಾಬನೇ ವಿದ್ಯೆನು ಓದವಿರು. ಓಂ ನಮ ಶಿವಾಯ ಪನ್ಪುನಿ ಅರ್ನ ಮಹಿಮೆಯಾದುಂಡು. ಎಂಕುಲು ಅರ್ನ ಜೋಗುಲಾದುಲ್ಲ ಬಂದು ನಿಕಲಿಗೆ ತೆರಿದನು. ಆಸ್ತಿನ ಸಹ ತೆತೊನ್ನದುಲ್ಲ. ಇತ್ತೆ ನಿಕಲು ಮನುಷ್ಯನ ಮತದ ಲೆಕ್ಕ ನಡಪುಜರು. ಮನುಷ್ಯ ಮತದ ಲೆಕ್ಕ ನಡಪನಿರ್ದವರ ಮಾತೆಲ್ಲ ನರಕವಾಸಿಯಾದುಲ್ಲರು. ಶಾಸ್ತ್ರಲ ಸಹ ಮನುಷ್ಯರೇ ಗಾಯನ ಮಲ್ಪುನಿ. ಇಡೀ ಪ್ರಪಂಚ ಈ ಸಮಯಡು ಧರ್ಮಭ್ರಷ್ಟ ಕರ್ಮಭ್ರಷ್ಟವಾದುಂಡು. ದೇವತೆಲು ಪವಿತ್ರವಾದಿತ್ತೇರು. ಇತ್ತೆ ಬಾಬಾ ಮನ್ಪೇರು ಒಂಜಿ ವೇಳೆ ಸೌಭಾಗ್ಯಶಾಲಿಯ ದುಪ್ಪಡಂಡ ಪವಿತ್ರಾಲೆ ಪ್ರತಿಜ್ಞೆನ ಮಲ್ಪಲೆ. ಬಾಬನೇ ಎಂಕುಲು ಪವಿತ್ರ ಆದ ಬಾಬರ್ದು ಸಂಪೂರ್ಣ ಆಸ್ತಿಯನ್ನು ಪಡೆಯುವುದಿಲ್ಲ. ಈ ಪತಿತ ಪ್ರಪಂಚ ವಿನಾಶ ಒಂದುಂಡು. ಲಡೈ ಪೆಟ್ಟು ಎಂಚೆಂಚುನು ಆವೊಂದುಂಡು. ಕ್ರೋಧಲ ಸಹ ಏತೊಂಜಿ ಉಂಡು. ಏತೊಂಜಿ ಮಲ್ಲ ಮಲ್ಲ ಮರ್ದು ಗುಂಡುಲೆನ ಮಲ್ತೊಂದುಲ್ಲೇರು. ಏತೊಂಜಿ ಕ್ರೋಧಿ ಲೋಭಿಯಾದುಲ್ಲೇರು. ಅಲ್ಪ ಶ್ರೀಕೃಷ್ಣ ಗರ್ಭ ಮಹಲ್ಡ್ ಪಿದೈ ಬರ್ಪೆ ಪನ್ಪುನ ನಿಕುಲು ಜೋಕ್ಲೆಗೆ ಸಾಕ್ಷಾತ್ಕಾರ ಆತನು. ಮುಲ್ಪ ಗರ್ಭೋಜೈಲಾದುಂಡು.
ಪಿದೈ ಬರ್ಪುನಿರ್ದವರ ಮಾಯೆ ಪಾಪ ಮಲ್ಪೆರೆ ಶುರು ಮಲ್ಪುನು. ಅಲ್ಪ ಗರ್ಭ ಮಹಲ್ ಹಿಡ್ದು ಬಾಲೆ ಬರ್ಪುನು. ಅವಾಗ ಪ್ರಕಾಶ ಆದುಪ್ಪುನು ಮಸ್ತ್ ಆರಾಮದಿರ್ದು ಒಪ್ಪಿರು. ಗರ್ಭಡ್ದು ಬರೊಂದೇ ದಾಸಿಯರುದೆತನು ಇರು. ತಾಳುನು ಬಾರಿ ಸೇರೆ ಪ್ರಾರಂಭ ಮಲ್ಪಿರು. ಮುಲ್ಪಲ ಬೊಕ್ಕ ಅಲ್ಪಲ ಏತೊಂಜಿ ಅಂತರ ಉಂಡು. ಇತ್ತೆ ನಿಗುಲು ಜೋಕ್ಲಿಗೆ ಮೂಜಿ ಧಾಮನು ತಿರಿಪದು ಕೊರಡಾಪುನು. ಶಾಂತಿಧಾಮರ್ದೇ ಆತ್ಮಲು ಬರ್ಪುಂಡು. ಆತ್ಮ ನಕ್ಷತ್ರ ಸಮಾನ ಉಂಡು. ಅವು ಬ್ರುಕುಟಿದ ಮದ್ಯುಡುಂಡು. ಆತ್ಮಡು 84 ಜನ್ಮದ ವಿನಾಶಿ ರೆಕಾರ್ಡ್ ಜಿಂಜಿದುಂಡು. ನಾಟಕಲ ಏಪಲ ವಿನಾಶ ಆಪುಜಿ ಬೊಕ್ಕ ಪಾತ್ರಲ ಬದಲಾಪುಜಿ. ಏತೊಂಜಿ ಎಲ್ಲಿ ಆತ್ಮಡು 84 ಜನ್ಮದ ಪಾತ್ರ ಸರಿಯಾದ ಜಿಂಜುಂಡು ಅದ್ಭುತವಾದುಂಡು. ಇಂದು ಏಪಲ ಪರತಾದುಪ್ಪುಜಿ ನಿತ್ಯಲ ಪೊಸತಾದುಪ್ಪುನು. ಕೂಡ ಆತ್ಮ ತನ್ನ ಅವೇ ಪಾತ್ರನು ಪ್ರಾರಂಭ ಮಲ್ಪುನು. ಇತ್ತೆ ನಿಕುಲು ಜೋಕುಲು ಆತ್ಮನೇ ಪರಮಾತ್ಮ ಬಂದು ಮನ್ಪುಜರು. ಹಂಸೋನ ಅರ್ಥನು ಬಾಬನೆ ತೆರಿಪವನುಳ್ಳೇರು. ಅಕುಲು ಎಂಕುಲು ಬ್ರಹ್ಮಾಸ್ಮಿ ಅಹಂ ಬ್ರಹ್ಮಾಸ್ಮಿ ಯಾನೇ ಪರಮಾತ್ಮ ದುಲ್ಲೆ ಮಾಯಿನು ರಚನೆ ಮಲ್ಪುನೆಯನ್ನು ಪಂಡು ಉಲ್ಟ ಅರ್ಥನು ಪಣ್ತೇರು. ಇತ ವಾಸ್ತವಡು ಮಾಯಿನ ರಚನೆ ಮಲ್ಪುಜಿರು. ಮಾಯೆ ಪಂಚವಿಕಾರ ಅದುಂಡು. ಆ ಬಾಬಾ ಮಾಯಿನ ರಚನೆ ಮಲ್ಪುಜಿರು. ಬಾಬಾ ಹೊಸ ಸೃಷ್ಟಿನ ರಚನೆ ಮಲ್ಪೇರು. ಯಾನು ಹೊಸ ಸೃಷ್ಟಿನ ರಚನೆ ಮಲ್ಪೆ ಪಂದು ಬೇತೆ ಏರ್ಲ ಪಂಡ ಸಾಧ್ಯ ಇಚ್ಚಿ. ಬೇಹದ್ದದ ಬಾಬಾ ಉರಿಯೇ ಆದುಲ್ಲೇರು. ಓಂನ ಅರ್ಥನು ಸಹ ಬಾಬಾ ತಿರಿಪವನುಳ್ಳೇರು. ಆತ್ಮ ಶಾಂತ ಸ್ವರೂಪ ಅದುಂಡು. ಶಾಂತಿ ಧಾಮುಡುಂಡು. ಅಂಡ ಬಾಬಾ ಜ್ಞಾನ ಸಾಗರ ಆನಂದದ ಸಾಗರ ಅಂಡ ಆತ್ಮಗು ಈ ಗಾಯನನು ಮಹಿಮೆ ಮಲ್ಪುಜೇರು. ಆತ್ಮಡು ಯಾನು ಒಂಜೇ ಸರಿ ಬರ್ಪೆ ಪಂದು ಬಾಬಾ ಪನ್ಪೇರು. ಯಾನು ಅವಶ್ಯವಾದ ಆಸ್ತಿನ ಕೊರ್ಪೆ. ಈ ಬೇಹದ್ದದ ಬಾಬಾ ಸದಾ ಸುಖದ ಆಸ್ತಿನ ಕೊರ್ಪೇರು. ಪವಿತ್ರ ಪುನಗ ಸುಖ ಶಾಂತಿ ಇತ್ತಂದು. ಅಪವಿತ್ರತೆ ಪುನಗ ದುಃಖ ಅಶಾಂತಿ ಉಂಡು. ಬಾಬಾನಿ ಕುಳಿದು ನಿಕುಲು ಆತ್ಮ ಸುರುಸುರುಕು ಮೂಲವತ ನೋಡುತ್ತಾರೆ ಪಂದು ತೆರಿಪೊಂದುಲ್ಲೇರು. 5 ಬೊಕ್ಕ ದೇವಿ ದೇವತಾ ಧರ್ಮೋಡು ಬರ್ಪರು. 5 ಬೊಕ್ಕ ಕ್ಷತ್ರಿಯ ಧರ್ಮೋಡು ಬರ್ಪರು. ಎನ್ಮ ಜನ್ಮ ಸತೋ ಪ್ರಧಾನುಡು. 12 ಜನ್ಮ ಸತೋಡು. 21 ಜನ್ಮಡು ದ್ವಾಪರುಡು. 42 ಜನ್ಮ ಕಲಿಯುಗೊಟ್ಟು. ಇತ್ತೆ ಶೂದ್ರರಾದುಳ್ಳರು. ಕುಡ ಬ್ರಾಹ್ಮಣ ವರ್ಣೋಡು ಬರಡಾಪುನು. 5 ಬೊಕ್ಕ ದೇವತ ವರ್ಣೋಡು ಒಪ್ಪರು. ನಿಗಲುತ್ತೆ ಈಶ್ವರ್ಯ ಜಕೆಳ್ಳುಳ್ಳರು. ಬಾಬಾ ಏತೊಂಜಿ ಎಡ್ಡ ರೀತಿಡು ತೆರಿಪವನುಳ್ಳೇರು. 84 ಜನ್ಮನು ತೆರಿಯುಣ ಹಿಡ್ದವರ ಮಾತಲ ಬರ್ಪುನು. ಇಡೀ ಚಕ್ರದ ಜ್ಞಾನ ನಿಖಲ್ನ ಬುದ್ಧಿಡುಂಡು. ಸತ್ಯಯುಗುಟ್ಟು ಒಂಜೇ ಧರ್ಮ ಇತ್ತುಂಡು ನಿಖಲಿಗೆ ತೆರಿದುಂಡು. ಸರ್ವಶಕ್ತಿವಂತನ ರಾಜ್ಯ ಇತ್ತಂದು ನಿಖಲಿತ ಲಕ್ಷ್ಮೀನಾರಾಯಣರ ಪದವಿನ ಪಡೆಯೊಂದುಳ್ಳರು. ಪಾವನ ಪ್ರಪಂಚ ಸತ್ಯಯುಗವಾದಿತ್ತಂದು. ಅಲ್ಪ ಒಂತೆ ಮನುಷ್ಯರು ಉಪ್ಪೇರು. ಬಾಕಿ ಮಾತಾ ಆತ್ಮಲು ಮುಕ್ತಿಧಾಮಡು ಉಪ್ಪೇರು. ಮಾತೆನ್ನಲ ಸದ್ಗತಿದಾತ ಉರಿ ಬಾಬಾದುಲ್ಲೇರು. ಅರೆನಿ ಏರ್ಲ ತೆರಿಯುವಂತಿಚೇರು. ಪರಮಾತ್ಮ ಸರ್ವವ್ಯಾಪಿಯಾದುಲ್ಲೇರು ಪಂಡು ಪನ್ಪೇರು. ಬಾಬಾ ಪನ್ಪೇರು ನಿಕ್ಲಿಗೆ ಏರು ಪಂಡಿನಿ ಗೀತೆಡು ಬರೆತೇರು ಪಂಡು ಪನ್ಪೇರು. ಗೀತೆನಿ ಏರು ಮಲ್ತೇರು. ಭಗವಾನ್ ವಾಚ ಯಾನಿ ಸಾಧಾರಣ ಬ್ರಹ್ಮನ ತನುವಿನ ಪಂಡ ಬ್ರಹ್ಮನ ಶರೀರದ ಆಧಾರದೆತನುವೆ. ಯುದ್ಧದ ಮೈದಾನುಡು ಒರಿ ಅರ್ಜುನಗೆ ಕುಳಿದು ಎಂಚ ಜ್ಞಾನುಂಡು ತಿರಿಪವಡು. ನಿಕ್ಲಿಗೆ ಯುದ್ಧ ಅಂಚನೆ ಪಗಡೆನ ಕಲ್ಪವಚ್ಚಿ. ಭಗವಂತೆ ಮನುಷ್ಯರದ್ದು ದೇವತೆ ಅದು ಮಲ್ಪುನಂಚಿನಾರಾದುಲ್ಲೇರು. ಆರು ಪಗಡೆಯ ಗೊಬ್ಬುದು ಯುದ್ಧ ಮಲ್ಪೇರು ಪಂಡು ಎಂಚ ಪಂಡ್ರೆ ಸಾಧ್ಯ. 5 ಬೊಕ್ಕ ದ್ರೌಪದಿಗೆ 5 ಪತಿ ಉಳ್ಳೇರು ಪಂಡು ಪನ್ಪೇರು. ಅವು ಎಂಚ ಸಾಧ್ಯ. ಕಲ್ಪದ ಸುರುಟ್ಲ ಬಾಬನೆ ಸ್ವರ್ಗ ಅದು ಮಲ್ತದೇರು. ಇತ್ತೆ ಕೂಡ ಮಲ್ತೊಂದುಲ್ಲೇರು. ಕೃಷ್ಣನ 84 ಜನ್ಮ ಪೂರ್ಣಾಂಡು. ಯಥಾ ರಾಜ ರಾಣಿ ತಥಾ ಪ್ರಜಾ ಮಾತೆರ್ನಲ 84 ಜನ್ಮಲು ಪೂರ್ಣಾಂಡು. ಇತ್ತೆ ನಿಕಲು ಶೂದ್ರರೆರ್ದು ಬದಲಾದು ಬ್ರಾಹ್ಮಣರಾವುದುಲ್ಲರು. ಏರು ಬ್ರಾಹ್ಮಣ ವರ್ಣೋಡು ಬರ್ಪರೋ ಅಕುಲೇ ಮಮ್ಮ ಬಾಬಾ ಪಂದು ಬನ್ಪೇರು. ಭಲೆ ಕೆಲವರು ಒಪ್ಪಡು ಅತ್ತುಂಡ ಒಪ್ಪಂದೆಪ್ಪಡು. ನಮ್ಮ ಗುರಿ ಅಂತೂ ಶ್ರೇಷ್ಠವಾದುಂಡು ಒಂದು ತಿರಿಯು ನೋಡಪ್ಪ. ಒಂತೆ ಕೇಂಡಲ ಸಹ ಸ್ವರ್ಗಡು ಬರ್ಪೇರು. ಅಂಡ ಕಡಿಮೆ ಪದವಿನ ದೇತು ನೀರು. ಅಲ್ಪ ಎಂಚ ರಾಜರಾಣಿಯರು ಅಂಚನೆ ಪ್ರಜೆಕುಲ ಸಹ ಸುಖಿಯಾದುಪ್ಪೇರು. ಸ್ವರ್ಗ ಬಂದು ಪುದರಾದುಂಡು. ಸ್ವರ್ಗದ ರಚಯಿತ ಬಾಬಾ ಸ್ವರ್ಗನು ರಚನೆ ಮಲ್ಪೇರು. ಇಂದು ಸಹಜವಾದುಂಡು. ಮಾತಾ ಸೀತೆಯರನ್ನು ರಾವಣ ಜೈಲಿಡ್ದು ಬಂಧನ ಮಲ್ತದ್ದು ಬಿಡ್ತೆ. ಮಾತಾ ಶೋಕೊಡು ಕುಳ್ದು ಈ ರಾವಣರ್ದು ಬುಡ್ಪಳೆ ಬಂದು ಭಗವಂತನ ನೆನಪು ಮಾಡ್ತಂದುಳ್ಳೇರು.
ಸತ್ಯುಗ ಅಶೋಕವಾಟಿಕೆಯದುಂಡು ಓಡೆಮುಟ್ಟ ಸೂರ್ಯವಂಶಿ ರಾಜಧಾನಿ ನಿಖಲ್ನ ಸ್ಥಾಪನೆ ಆಪುಜೋ ಅಡೆಮುಟ್ಟ ವಿನಾಶ ಆಪುಜಿ. ರಾಜಧಾನಿ ಸ್ಥಾಪನೆಯಾದ ಜೋಕುಲ್ನ ಕರ್ಮಾತೀತ ಸ್ಥಿತಿ ಅನಗ ಅಂತಿಮ ಯುದ್ಧ ಆಪುಂಡು. ಅಡೆಮುಟ್ಟ ರಿಹರ್ಸಲ್ ಆಪುಂಡು. ಈ ಯುದ್ಧದ ಬೊಕ್ಕ ಸ್ವರ್ಗದ ದ್ವಾರ ಓಪನ್ ಆಪುಂಡು. ನಿಖುಲು ಜೋಕುಲು ಸ್ವರ್ಗುಡು ಪೋಯರೆ ಯೋಗ್ಯ ಅವಡು ಬಾಬಾ ಪಾಸ್ಪೋರ್ಟನ್ನು ಕೊರೊಂದುಲ್ಲೇರು. ಏತೇತು ಪವಿತ್ರ ಅಪರೋ ಆತತು ಉಡುಗೊರೆ ತಿಕ್ಕೊಂದಪ್ಪುಂಡು. ಮಧುರ ಬಾಬಾ ಯಾನ್ ನಿಖಲ್ನ ನೆನಪುನ ಅವಶ್ಯವಾದ ಮಲ್ತೊಂದುಲ್ಲೆ ಪ್ರತಿಜ್ಞೆ ಮಲ್ಪೊಡು. ಮುಖ್ಯವಾಯಿನ ಪಾತ್ರ ಪವಿತ್ರ ಆಯ್ನ ಆದುಂಡು. ಪಂಚವಿಕಾರದ ದಾನವನ್ನು ಅವಶ್ಯವಾದ ಕೊರಡು. ಕೆಲವೆರು ಸೋತುದು ಲಕ್ಕದು ಉಂತುವೆರು. ಒಂಜು ವೇಳೆ 22 ಸರಿ ಮಾಯೆ ಪೆಟ್ಟುನು ಕೊರದು ತಿರ್ತು ಊರಿಯರಡ ನಾಪಾಸಾಪೇರು. ಪಾಸ್ಪೋರ್ಟ್ ಕ್ಯಾನ್ಸಲ್ ಆಪುಂಡು. ಜೋಕುಲೆ ಕುಳ ಕಳಂಕಿತ ಆವಡ್ಚಿ ಬಂದು ಬಾಬಾನೆ ಕೇನು ಪನ್ಪೇರು. ನಿಖಲು ವಿಕಾರನು ಬುಡ್ಲೆ ಯಾನ ನಿಖಲೇನು ಸ್ವರ್ಗದ ಮಾಲೀಕ ಅದು ಅವಶ್ಯವಾದ ಮಲ್ಪೆ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚೆನೆ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗೆ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಅಂಚೆನೆ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸೌಭಾಗ್ಯಶಾಲಿ ಅವರಿಗೋಸ್ಕರ ಬಾಬನ ಜೊತೆ ಪವಿತ್ರತೆದ ಪ್ರತಿಜ್ಞೆಯನ್ನು ಮಲ್ಪೊಡಾಪುಂಡು. ಈ ಕೊಳಕಾಯಿನ ಪ್ರಪಂಚಡ್ದು ಮನಸ್ಸುನು ದೀವೊಂಡ್ರೆ ಬಲ್ಲಿ. ರಡ್ಡು ಮಾಯದ ಪೆಟ್ಟುನಿ ಏಪಲ ಸಹ ತಿನ್ರೆ ಬಲ್ಲಿ. ಕುಲ ಕಳಂಕಿತರಾಯರ ಬಲ್ಲಿ. ಯೋಗ್ಯರಾದ ಸ್ವರ್ಗದ ಪಾಸ್ಪೋರ್ಟನ್ನು ಬಾಬಾಡ್ದು ತಿಳ್ತೊನೊಡಾಪುಂಡು. ವರದಾನ ಮನಸ್ಸುನು ವ್ಯಸ್ತವಾದ ದೀವನ್ನ ಕಳೆತ ಮುಖಾಂತರ ವ್ಯರ್ಥದ್ದು ಮುಕ್ತಾಪುನಂಚಿನ ಸದಾ ಸಮರ್ಥ ಸ್ವರೂಪ ಭವ. ಎಂಚ ಇತ್ಯದ ಜಗತ್ತಡು ಮಲ್ಲ ಅಂತಸ್ತು ಪುನಕಲು ತಮ್ಮ ಕಾರ್ಯದ ದಿನಚರಿನ ಸಮಯ ಪ್ರಮಾಣ ಸೆಟ್ ಮಲ್ತುನೇರು. ಅವೇ ರೀತಿ ನಿಗುಲು ಏರು ವಿಶ್ವದ ನವ ನಿರ್ಮಾಣದ ಆಧಾರಮೂರ್ತಿಯಾದುಲ್ಲರು. ಬೇಹದ್ದದ ಡ್ರಾಮಾದ ಒಳಗೆ ಹೀರೋ ಪಾತ್ರಧಾರಿಯಾದುಲ್ಲರು. ವಜ್ರ ಸಮಾನ ಜೀವನದಕಲಾದುಲ್ಲರು. ನಿಖುಲು ಸಹ ತಮ್ಮ ಮನಸ್ಸು ಅಂಚೆನೆ ಬುದ್ಧಿನ ಸಮರ್ಥ ಸ್ಥಿತಿಟ್ಟು ಸ್ಥಿತ ಮಲ್ಪನಂಚಿನ ಕಾರ್ಯಕ್ರಮ ಸೆಟ್ ಮಲ್ತೊಲ್ಲೆ. ಮನಸ್ಸನ್ನು ಬ್ಯುಸಿಯಾದ ದೀಪನ ಕಲೆ ಸಂಪೂರ್ಣ ರೀತಿಡು ಉಪಯೋಗ ಮಲ್ಪಲೆ. ಅಪಗ ವ್ಯರ್ಥದ್ದು ಮುಕ್ತಾದ ಉಡ್ಪರು. ಏಪಲ ಸಹ ಅಪ್ಸೆಟ್ ಆಪುಜೇರು. ಸ್ಲೋಗನ್ ಡ್ರಾಮದ ಪ್ರತಿ ದೃಶ್ಯನು ತೂ ಒಂದು ಖುಷಿಯಾದುಪ್ಪುನಗ ಏಪಲ ಸಹ ಎಡ್ಡೆ ಹಾಳದ ಆಕರ್ಷಣೆ ಬರ್ಪುಜೇರು. ಅಚ್ಚ ಓಂ ಶಾಂತಿ.